Super! One of the best Tulu movies ever watched. ಬೊಂಬಾಟ್ ಸಿನಿಮಾದ ನಂಚಿನ ಮಾತಾ ತೊಳು ಪ್ರೇಕ್ಷಕರಿಗಳ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ಇನ್ನಿ ಯಾನು ಕುಡ್ಲದ ಭಾರತ್ ಸಿನಿಮಾ ಸುಡುಲ್ಲೆ ದ್ಯಾಗಂದು ಪನ್ನಗ ತುಡಾರ್ ಪನ್ಪು ನಂಚಿನ ತುಳು ಸಿನಿಮಾದ ಮೆಗಾ ಪ್ರೀಮಿಯರ್ ಶೋ ಒಂದುಂಡು. ಈ ಮೆಗಾ ಪನ್ಪುನ ವರ್ಡ್ ದಾಯ್ದೆತನೊಂದುಲ್ಲೆ ಅಂದು ಪನ್ನಗ ಎಟ್ ಅ ಟೈಮು ಮೂಜಿ ಓಡಿಡು 1,000 ಜನಕ್ಕೂ ಸಿನಿಮಾದ ಪ್ರೀಮಿಯರ್ ಶೋನು ತಗೊಂದುಲ್ಲೇರು. ಈ ಸಿನಿಮಾ ನಿಜವಾದ ಜೂನ್ 14ನೇ ತಾರೀಕಿಗೆ ರಿಲೀಸ್ ಆಯಿರಂಡು. ಸೊ ಇನಿ ಪ್ರೀಮಿಯರ್ ಶೋ ತು ನಂಚಿನ ಜನಕ್ಕೂ ಈ ಸಿನಿಮಾದ ಬಗ್ಗೆ ದಾದ ಪನ್ಪೇರು ಅಕ್ಲಿಗೆ ಈ ಸಿನಿಮಾ ಇಷ್ಟ ಆಪುಜ ದಾದ ಅಕ್ಕನ ಅಭಿಪ್ರಾಯ ಪನ್ಪುನೆ ಈ ವಿಡಿಯೋದ ಮುಖಾಂತರ ತಗೊಂಡು ಬರ್ಕ ಬಲೆ ಅಕ್ಕನ ಅಭಿಪ್ರಾಯನ ಕೇನ್ಗ. ಸೂಪರ್ ಮೂವಿ ಮಾತೆರ್ಲ ಬಲೆ ತುಡಾರಂತುಲೆ ಒಂದು ಸಂಭಾಷಣೆ ಎಡ್ಡೆ ಎತ್ತಂಡು ಸ್ಟೋರಿ ಎಡ್ಡೆ ಎತ್ತಂಡು ಒರ ಟರ್ನಿಂಗ್ ಪಾಯಿಂಟ್ಸ್ ಮಸ್ತ್ ಇತ್ತಂಡು ನೆಟ್ ಬೊಕ್ಕ ಸಂದೇಶ ಅವಲ ಎಡ್ಡೆ ಅಂಡು ಮಾತರೆಲ್ಲ ಆ್ಯಕ್ಟಿಂಗ್ ಎಡ್ಡೆ ಆಯ್ತಂಡು ಬೊಕ್ಕ ಲಾಸ್ಟ್ದ ಮಲ್ಲಿನ ಮಿತ್ತು ಮಲ್ತಿನ ಸಾಂಗ್ ಆಯ್ತ ಶಬ್ದಲ್ ಒಂಜೊಂಜಿ ಮೂಲು ಮುಟ್ಟೊಂದು ಇತ್ತಂಡು ಅಂದು ಭಾರಿ ಎಡ್ಡೆ ಇತ್ತಂಡು. ಒಂಜೆ ಲೆಕ್ಕದ ಮೂವಿ ತೂತುದು ಆದಿತ್ತು ಒಂಥರ ಡಿಫ್ರೆಂಟ್ ಅಣ್ಣ ಕತೆ ನಂಚೆ ಓಲ್ಲ ಬೋರ್ ಆಗ್ತಿಜಿ ಫಸ್ಟ್ ಲಾಸ್ಟ್ ಮುಟ್ಟ ದಾಯಿ ಪಂಡ ಆಯ್ತು ಒಂಜಿ ಸಂಬಂಧದ ಬೆಲೆ ಉಂಡಾಯ್ತು ಅಂಚದು ಜನಕ್ಲೆ ಮಾತ ಇಷ್ಟ ಆಪುಣದೆ ಅನ್ನೋ ಒಂಚೆ ಅಭಿಪ್ರಾಯ ಅಂದು ಮಧ್ಯೋಡರ ಅಂದು ಬರ್ಪೇನು ಕೂಡ ನಮ್ಮ ಫಿಲ್ಮ್ ನಮ್ಮ ತೂವಡೆ. Nice movie, enjoyed it. Everybody should watch it. One of the best Tulu movies ever watched. Brilliant storyline, entertaining, and there's a very good moral which can be watched by all generations. And hats off, kudos to the Tudar group. Barpe, gadi barpe. Thank you. ಬಾರಿ ಎಡ್ಡೆ ಆತನ ಮೂವಿ ಒಂಜಿ ರೋಲ್ ಇತ್ತನೆ ಬೇಗ ಕೊರ್ಲೆ ಎಕ್ಸಲೆಂಟ್ ಮೂವಿ. ಎಂಚ ಪಂಡ ಅಂದಿತ್ತೆ ಒಂಥರ ಸಸ್ಪೆನ್ಸಿಂಗ್ ಸ್ಟೋರಿ ಇತ್ತಂಡು ಎಂಡಿಂಗ್ ದೀದ ಅವು ಒಂಜಿ ಸಮಥಿಂಗ್ ಡಿಫ್ರೆಂಟ್ ತುಳು ಫಿಲ್ಮ್ ಮಸ್ತ್ ಅಡ್ಡಾನ್ ತುಳು ಜೈ ಸೂಪರ್ ಒಂದು ಎಂಚ ಕ್ವಾಲಿಟಿ ಬೊಕ ಕ್ಲಾರಿಟಿ ಪೂರ ಉಂಡತೆ ಸಾಧಾರಣ ಹಿಂದಿ ಫಿಲ್ಮ್ ಲೆಕ್ಕನೆ ಬೈದು ಎಂಚ ಮಸ್ತ್ ಎಡ್ಡೆ ಆತನು. ಸೊ ತುಳು ಅವೇ ನಮ್ಮ ತುಳುಗೆ ಜೈ. ಥ್ಯಾಂಕ್ ಯು. ಮೂವಿ ಸೂಪರ್ ಇತ್ತು, ಮಸ್ತ್ ಶೋಕ ಆಯ್ತು. ಸೂಪರ್ ಇದೆ. ನಮ್ಮ ಪ್ರಜ್ವಲ್ ಆಗಲಿ ರಾಧೇಶ್ ಆಗಲಿ ತುಂಬ ಚೆನ್ನಾಗಿ ಮಾಡಿದ್ದಾರೆ. ತುಳು ಮೂವಿಯಲ್ಲಿ ಕಾಮಿಡಿ ಜಾಸ್ತಿ, ಸ್ಟೋರಿ ಕಡಿಮೆ ಅಂತ ಹೇಳ್ತಿದ್ರು. ಇದರಲ್ಲಿ ಸ್ಟೋರಿ ಇದೆ, ತುಂಬ ಚೆನ್ನಾಗಿದೆ. ಒಂದು ಫ್ಯಾಮಿಲಿ ಸ್ಟೋರಿ. ಎಲ್ಲರೂ ಬಂದು ನೋಡಿ, ಸೂಪರ್ ಆಗಿದೆ. ಸೂಪರ್ ಬ್ಯೂಟಿಫುಲ್ ಸಸ್ಪೆನ್ಸ್ ಎಂಡ್ ಮುಟ್ಟಲ್ಲ ಒಂಜಿ ಪಿಕ್ಚರ್ ಪಂಡ ಎಂಚಿನ ಆಪುಂಡು ಎಂಚ ಪೋಪುಂಡು ಬಕ್ ಭಾರತ ಆ್ಯಕ್ಟರ್ಸ್ಲ ಬ್ಯೂಟಿಫುಲ್ 100% ಮಾತಾಡಲ ಪಂಡ್ ಪ್ಯಾನ್ ಎಷ್ಟು ಸರ್ತಿ ಅಂದಿದ್ದೀವಿ ಕೆಲವು ಸರ್ತಿ ಬೇರೆ ಉಂಟವೆ ಅಂತ ಪಿಕ್ಚರ್ ಎಂಚ ಆತನ್ ದಪ್ಪಣ ಹೆಣ್ಣು ಮುಟ್ಟಲ್ಲ ಭಾರಿ ಜನಕ್ಲಿಗೆ ಬಂಡ ಐಟೊಂದು ನಮ್ಮನೆ ಒಂದೇ ಬೇಗ ಸ್ಟೋರಿಯೇ ಬೇತೆ ಬಾಕಿ ತುಳು ಪಿಕ್ಚರಿಗೆ ಹೋಲ್ಸಂಡು ಒಂದೇ ಬ್ಯೂಟಿಫುಲ್ ಫಸ್ಟ್ ಕ್ಲಾಸ್ ಆತ ಮಾತೆಲ್ಲ ಬರೋಡು ಮಾತಲ್ಲಿ ಪಿಕ್ಚರ್ ತೂಗೋಡು ಮಾತು ಈ ಆ್ಯಕ್ಟರ್ಸ್ಗೆ ಸಪೋರ್ಟ್ ಮಲ್ಪೋಡು ಪಂಡ ಈ ಮುಕ್ಕಲು ಎಡ್ಡೆ ಪಿಕ್ಚರ್ ಕೊರ್ಪ ಅವಡು ಪಂಡ ಒಂದು ಎಡ್ಡೆ ಆಗ್ತಂಡೆ ನನ್ನೆಲ್ಲ ಮುಕ್ಕಳು ಸಪೋರ್ಟ್ ಮಾಡ್ತದೆ ಮುಕ್ಕಳು ಹಿಡಿದು ಎಡ್ಡೆ ಪಿಕ್ಚರ್ ತರ್ಪ ಅವಡು ಆ್ಯಕ್ಟಿಂಗ್ ಎಡ್ಡೆ ಇರ್ತದೆ, ಕತೆ ಎಡ್ಡೆ ಇರ್ತದೆ, ಒಂದು ಡಿಫ್ರೆಂಟ್ ಜೋಕ್ ಉಂದಲ ಎಡ್ಡೆ ಇರ್ತದೆ, ಕಾಮಿಡಿಲ ಎಡ್ಡೆ ಇರ್ತದೆ ಅಂಚೆ ತೂಪಿನೆಲ್ಲ ಆಗ್ತದೆ. ಕರೆಕ್ಟ್ ಭಾರಿ ಪೊರ್ಲಾತನ ಬಂಡ ಇನ್ನೇನು ಪಣರೆಜ್ಜೆ ಅಂದೆ ಮೇನ್ ಆಯ್ತಾ ಹೀರೋ ಜನ ಆನೆ ಯಾರು ಲವ್ ಮನ್ಪುಗಂದ ಆತನ ಅಡೆ ಮುಟ್ಟ ಒಂಜಿ ಎಂದು ಅವಾಗ ಲೇಡಿ ಪೊಣ್ಣುಲು ಮತ್ತೆ ಚೊಪ್ಪ ಲೆಕ್ಕ ಬಿಡಲಿ ಅವೊಂಜಿ ಮೇನ್ ನಂಗೆ ಬೋಡಾಯಿನಿ ಅಣ್ಣ ಪಿಕ್ಚರ್ ಲಾಸ್ಟ್ ಮುಟ್ಟಲ್ಲ ಫಸ್ಟಿಗೆ ನಂಗೆ ತೆಲಿಪ ಒಂದು ಪೋಯರು ಎದ್ದು ಬಕ್ಕ ಒಲಿಪಾಯರು ಸ್ಟಾರ್ಟ್ ಮಾಡ್ತಾರೆ ಪೂರ ಪೀರ ಹೊಡೆದು ಬೋಲ್ತು ಅಂತೇಳಿ ಕಣ್ಣನೆ ಬಡ್ದು ಒಟ್ಟಿಗೆ ಬೋಲ್ತದ್ದು ಅಕ್ಕಲು ಒರೆಸೊಂದಿತ್ತೇರು ಬಡಿದ ನೀರನ್ನು ಕನ್ನದ ನೀರನ್ನು ಸುಳ್ಳು ಮಾತನ್ನ ಆತಂದು ರಿಯಲ್ ಆತನ ಸಂಗತಿ ಅಂಚಾದ ಪುನಗ ಪಿಕ್ಚರ್ ಎಡ್ಡೆ ಆತನೆ ನನ್ನೆಲ್ಲ ಆ ಮೂವಿ ಪೊರ್ಲೋಡು ಮೂಜಿ ಸರಿ ತೋಡು ಓಕೆ ಗಾಡ್ ಬ್ಲೆಸ್ ಯು ದೇವರ ಡಂಬ. ಇಟ್ಸ್ ನೈಸ್. ಸೂಪರ್ ಗೋಯಿಂಗ್ ಟು ಬಿ ಅ ಸೂಪರ್ ಹಿಟ್ ಮೂವಿ. ಕಾಮಿಡಿ ಇತ್ತು, ಸಸ್ಪೆನ್ಸ್ ಇತ್ತು, ಡ್ರಾಮಾ ಇತ್ತು, ಆ್ಯಕ್ಷನ್ ಇತ್ತು, ಎಲ್ಲ ಇತ್ತು. ಪ್ಲಸ್ ಹೀರೋಯಿನ್ ಒಳ್ಳೆ ಮಾಡಿದ್ದಾರೆ. ನಮ್ಮ ಮೋಹನ್ ಸರ್ 3 ಇದರಲ್ಲಿ ಆ್ಯಕ್ಟಿಂಗ್ ಮಾಡಿದ್ದಾರೆ, ಸೂಪರ್ ಮಾಡಿದ್ದಾರೆ. ಸೂಪರ್ ಹಿಟ್ ಮೂವಿ. ಇಟ್ ವಾಸ್ ವೆರಿ ನೈಸ್. ದಿಸ್ ಇಸ್ ಜಸ್ಟ್ ತುಡರ್ ಮಾತ್ರ
ನೆತ್ತ ಬೊಲ್ಪು ಭಯಂಕರ ಉಂಡು. ದ ಮೆಸೇಜ್ ದೇ ಹ್ಯಾವ್ ಗಿವನ್ ವೆರಿ ಗುಡ್ ಮೆಸೇಜ್ ಫ್ರಮ್ ಆಲ್ ದ ಆ್ಯಂಗಲ್ಸ್. ಕುಟುಂಬ ಆವಡು, ದೈವ ಆವಡು, ಫ್ಯಾಮಿಲಿ ಆವಡು, ಏರ್ನೊಟ್ಟಿಗೆ ಎಂಚಪಡು, ವಾಟ್ ಆಯಮಡು ಎಂಚಪಡು, ಏರ್ನೊಟ್ಟಿಗೆ ಎಂಚ ನಮ್ಮ ಮಿಂಗಲ್ ಆವಡು. ಇಟ್ಸ್ ಎ ವೆರಿ ಗುಡ್ ಮೆಸೇಜ್. ಭಾರಿ ಶೋಕ ಆತನು, ಫ್ಯಾಂಟಾಸ್ಟಿಕ್. ಲೇಟೆಸ್ಟ್ ಮೂವಿ. ಐ ಥಿಂಕ್ ಸಮಥಿಂಗ್ ಟು ರಿಬ್ರೆಶ್ ಅವರ್ ಮೈಂಡ್. ಆ ಥರ ಮೆಸೇಜ್ ಗೊತ್ತು. ಟೀಮ್ ಎಫರ್ಟ್, ಅದರ ಕೆಲಸ, ಎವ್ರಿಥಿಂಗ್. ಇಟ್ ಈಸ್ ವೆರಿ ಫ್ಯಾಂಟಾಸ್ಟಿಕ್ ಆ್ಯಂಡ್ ವೆರಿ ಸೂಪರ್. ಇಟ್ ಈಸ್ ಜಸ್ಟ್ ನಾಟ್ ಅ ಮೂವಿ. ಈ ತುಡರ್ ಪ್ರತಿ ಇಲ್ಲಲ್ಲ ತುಡರಾದ ಬಲ್ಪ ಅವಡು ಒಂದು ಆಸೆ. ಥ್ಯಾಂಕ್ ಯು ಸೊ ಮಚ್. ಅದು ಹಿಟ್ ಆವಡೊಂದು ಆಸೆ. ಐಕೋಸ್ಕರ ನೀತಿ ಪಾತ್ರ ಮಾತೆಲ್ಲ ಬತ್ತ ತೋಡು ಭಾರಿ ಶೋಕ ಆಯ್ತು. ಒಂದು ಡಿಫ್ರೆಂಟ್ ಮೂವಿ. ಮೇ ಬಿ ದ ಸೆಕೆಂಡ್ ಪಾರ್ಟ್ ಬತ್ತಲ್ಲ ಎಡ್ಡೆ ಅಂತ ಹೋಗಿತ್ತು. ಭಾರಿ ಹಾಕಿತ್ತು. ಸೂಪರ್ ಸೂಪರ್. ಮಸ್ತ್ ಸ್ಟೋರಿ ಮಾತಾ ಜೋಕ್ಸ್ ಪೂರ ಇಟ್ಟಿತ್ತು.